ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲೋ ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡೊಂಜಿ ವಿಡಿಯೋಗಳಿನ ಮಾತೆರೆಲ್ಲ ಮೋಕೆಡು ವೆಲ್ಕಮ್ ಅಂತಂದಲೆ ಇನಿ ಶೇರ್ ಮಾರ್ಕೆಟ್ ಎನ್ಕು 13,000 ಮಿತ್ತಲ ಲಾಸ್ ತೋಜ ಒಂದು ಉಂಡು ದಯಪಂಡನ ಯಾನು ಕೋಡೇನೆ ಪಂಡಿದಿತ್ತೆ ಈ ವಾರೋಡು ಮಾರ್ಕೆಟ್ ತಿರ್ತು ಬೂರ್ನಂಚಿನ ಚಾನ್ಸಸ್ ಉಂಡು ಪಂಡದು ಅಂಚೆ ಅದು ಕೋಡೆಲ 14,000 ಲಾಸ್ ಆತಂಡು ಇನಿ 13,000 ಮಿತ್ತು ಪೋನುಂಡು ಇದ ಮುಟ್ಟ ಸೊ ಗೊತ್ತುಜಿ ಎಂಡಾನಗೆ ಏತು ಲಾಸ್ ಆಪುಂಡು ಪಂಡದು ದಾಯ ಪಂಡದಂಡ ಯಾರು ನಿಕ್ಲೆಗ್ ಈ ವಿಡಿಯೋನು ಮಲ್ತದ್ದು ದಾಯ ತೊಯ್ಪವೇ ಪಂಡದಂಡ ನಿಕ್ಲೆಗ್ಲ ಗೊತ್ತಾಡು ಶೇರ್ ಮಾರ್ಕೆಟ್ ಏತು ರಿಸ್ಕ್ ಉಂಡು ಐದು ಬೊಕ್ಕ ನಿಕುಲ್ ಐತೆ ಒಂಜಿ ಹೂಡಿಕೆ ಮಲ್ತಾರ್ದಂಡ ನಿಕ್ಲೆಗ್ ಏತು ಲಾಸ್ ತೋಜಾ ಉಂಡು ಆಂಡ ಮಂತ್ಲಿ ಹೆಂಡ ಆದಿಪ್ಪು ಒಂತೆ ವರ್ಷ ಲಾಂಗ್ ಟರ್ಮ್ ದ ಟಾರ್ಗೆಟ್ ತೋಪುಂಡ ಎಂಡ ನಗ ನಿಕ್ಲೆಗ್ ಏತು ಲಾಭ ತಿಕ್ಕೊಂಡು ಉಂದೆಲ್ಲ ತೆರಿಯೋನಂಚಿನ ಅಗತ್ಯ ದಯಪಂಡ ಮಾತ ಯೂಟ್ಯೂಬ್ಡುಲ ನಿಕ್ಲೆಗ್ ವೀಡಿಯೋ ಮಲ್ತು ತೊಯ್ಪೇರು ಆಂಡ ಯಾನು ಎನ್ನ ಅನುಭವನು ನಿಕ್ಲೆಗ್ ತೊಯ್ಪವನು ದಯಪಂಡ ಏತು ಲಾಸ್ ಆಪುಂಡು ಏತು ಪ್ಲಸ್ ಆಪುಂಡು ಕೋಡೆಲ್ಲ ಲಾಸ್ ಆತುಂಡು ಇನ್ನಿಲ್ಲ ಲಾಸ್ ಆಪುಂಡು ಗೊತ್ತುಜಿ ಒಂದು ಏತು ಮುಟ್ಟ ಮಿತ್ತು ಪೋ ಪಂಡದು ಗೊತ್ತುಜಿ ಲಾಸ್ ಆಂಡಲ್ಲ ನಿಕ್ಲೆಗ್ ಒಂದೇನು ಪೂರ ತೆರಿಯೋನು ನಿಕ್ಲು ಹೂಡಿಕೆ ಮಲ್ತಂದ್ರೆ ನಿಕ್ಲೆಗ್ಲ ಸ್ಟಡಿ ಮಲ್ಪುನ ಅಂಚಿಟ್ಟು ಒಂಜಿ ಚಾನ್ಸ್ ತಿಕ್ಕೊಂಡು ಮಾರ್ಕೆಟೆಡ್ ಅಂದ್ ಲಾಸ್ಲ ಆಪುಂಡು ಲಾಭಲ ಆಪುಂಡು ಆಂಡ ಲಾಂಗ್ ಟರ್ಮ್ಗು ತೂವರೆ ಪೋಂಡ ಮಾರ್ಕೆಟೆಡ್ ಲಾಭನೇ ಆಪುಂಡು ಸೊ ಅದಕ್ಕೋಸ್ಕರ ಯಾನು ವೀಡಿಯೋ ಮಲ್ತದ್ದು ತೊಯ್ಪೋಣ ಅಂಚಿನ ಪ್ರಯತ್ನ ಮಲ್ಪನು ಅಂಚನೆ ಏರ್ ಮಾತು ಎಂಕ್ಲೈನ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಎಂಕ್ಲೈನ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲಿ ಶೇರ್ ಮಾರ್ಕೆಟ್ ಅಂಚನೆ ಫೈನಾನ್ಸ್ ಫ್ರೀಡಮು ದ ವಿಷಯಡು ಯಾನು ತುಳುಟು ಸಾಮಾನ್ಯರಿಗೆ ಅರ್ಥ ಆಪಿನ ರೀತಿಡು ತೆರಿಪವನ ಅಂಚಿನ ಪ್ರಯತ್ನ ಮಲ್ಪೆ ಕಲ್ಪುಗ 5 ಬೊಕ್ಕ ಒಂಚೂರು ಕಾಸನ್ನ ಗಲ್ಪುಗ ಅಂಚಂಡ ನಾನೊಂದು ವೀಡಿಯೋದೊಟ್ಟಿಗೆ ಬೈಯಡ್ತಿಕ್ಕ ಕತ್ತಲೆಗೆ ದಯಪಂಡ ನಾನು ವೀಡಿಯೋ ಅಪ್ಲೋಡ್ ಮಲ್ಪನಾಗ ಲೇಟ್ ಆಪುಂಡು ದಯಪಂಡ ಯಾನ್ಲ ಬೇಲೆ ಮಲ್ಪನು ಸೊ ವೀಡಿಯೋ ಮಲ್ಪರೆ ಟೈಮ್ ತಿಕ್ಕುಜಿ ಆಂಡಲ ನಿಕ್ಲಿನ ಇಂಚನೆ ಪ್ರೋತ್ಸಾಹ ಇತ್ತಂದಾಂಡ ಎಡ್ಡೆಡ್ಡೆ ಕಂಟೆಂಟನ್ನು ಕೊರ್ಪನಂಚಿನ ಪ್ರಯತ್ನ ಯಾನು ಮಲ್ಪೆ ಸರಳವಾದ ಅಂಚನೆ ಶೇರ್ ಮಾರ್ಕೆಟಿಗೆ ಹೂಡಿಕೆ ಮಲ್ಪಲೆ ಕಲ್ತೊಂದು ಹೂಡಿಕೆ ಮಲ್ಪಲೆ ಶೇರ್ ಮಾರ್ಕೆಟಿಗೆ ರಿಸ್ಕ್ ಉಂಡು ರಿಸ್ಕ್ ದೆತೊಂಡ ಮಾತ್ರ ಲೈಫ್ ನಮ್ಮ ದಾದಂಡಲ ಮಲ್ಲ ಕಾಸು ಮಲ್ಪರೆ ಸಾಧ್ಯ ಅವು ಅವಲ ಸಾಧ್ಯ ಅಂದಂಡ ಒಂಜ ಬಿಸ್ನೆಸ್ ಮಲ್ಪಡು ಇದನ್ನಂಡ ಬೇತೆ ಏರ್ಲ ಬಿಸ್ನೆಸ್ ಮಲ್ಪೇರಂದ ಐಕ್ ನಮ್ಮ ಹೂಡಿಕೆ ಮಲ್ಪಡು ಅಂಚನೆ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪುಂಡ ಬೊಕ್ಕೊಂಜಿ ಬಿಸ್ನೆಸ್ಗೆ ನಮ್ಮ ಹೂಡಿಕೆ ಮಲ್ಪನ ಅಂಚಿನ ಅಂಚಾದು ಏತು ಲಾಸ್ ಆಂಡ್ ಏತು ಪ್ಲಸ್ ಆಂಡ್ ಪನ್ಪುನಂಚಿನ ಮುಖ್ಯ ಅತ್ತು ನಮ್ಮ ಒಂಜಿ ಕಂಪನಿಗೆ ಹೂಡಿಕೆ ಮಲ್ತಂದಂಡ ಏತು ಸ್ಟಡಿ ಮಲ್ತೊಂದು ಹೂಡಿಕೆ ಮಲ್ತ ಪನ್ಪುನಂಚಿನ ಭಾರಿ ಮುಖ್ಯವಾಯಿನಂಚಿನ ಅಂಚಂಡ ಕುಡೊಂಜಿ ವೀಡಿಯೋದೊಟ್ಟಿಗೆ ಬೊಕ್ಕತಿಗೆ ಆದ ಮಟ್ಟ ಮಾತಾಡಗಳ ಓಡಲ್ದಿಂದಿನ ಸೊಲ್ಮೆಲೋ